ಮಾತೆರಿಗ್ಲ ನಮಸ್ಕಾರ ಎಂಚ ಉಲ್ಲರ್ ನಿಕ್ಲು ಮಾತ ಸೌಖ್ಯದ ಯಾನಂತೂ ಸೂಪರ್ ಅದು ಉಲ್ಲ ವಿಷಯದ ಪನ್ನಗ 10:11 ಕಾಲಾಂಡ ಇನ್ನು 7ಮ ತಾರೀಕು ಎಲ್ಲ ಮಾರ್ನಿಂಗ್ ವಿಟ್ಲಡೊಂಜಿ ಬ್ರೈಡಲ್ ಮೇಕ್ ಓವರ್ ಇತ್ತರ ಅಂಚ ಇತ್ತೆನೆ ರೆಡಿ ಆದು ಪೋಂದುಲ್ಲೆ ಅವಳೊಂಜಿ 2 ಗಂಟೆಗೆ ರೀಚ್ ಆವೋಡು ಅಂಚ ಅದು ಇತ್ತೆ ಪೋಂದುಲ್ಲೆ ಫಸ್ಟ್ ಟೈಮ್ ಆಂದು ನಿಕ್ಲು ಎನ್ನ ಈ ಲುಕ್ಕುನು ತೂಪುನು ಈ ಡ್ರೆಸ್ ದಯ ಪಾಡ್ದೆ ಪನ್ನಗ ಪೋನಗ ಚಳಿ ಆಪುಂಡು ಪಣ್ಣಗ ಬರ್ಸ ಉಂಡತ ಅಂಚಾದು ಬರ್ಸ ಬರೋದುಂಡು ಜೋರು ಇತ್ತೆ ಬರ್ರೆ ಶುರು ಆಯಿನ ಹತ್ರ ಓಕೆ ನೆಕ್ಲೆಗ್ಯಾನು ಇನಿತ ವ್ಲಾಗಡ್ ದಾಲ ಇಚ್ಚಿ ತುಪ್ಪೆ ಟ್ರೈ ಮಲ್ಪೆ ಮೇಕಪ್ ಮಲ್ಪನೆ ತೋಜಾವೆ ಆಯ್ಜಿಂದ ಅಂಡ ಅರ್ನ ಫೈನಲ್ ಲುಕ್ ತೋಜಾವೆ ಓಕೆನಾ ಓಕೆ ಬಲೆ ಇನಿತ ವ್ಲಾಗನ್ನು ಎಂಜಾಯ್ ಮನ್ಪರಂದು ಎನ್ನಗ ಬಲೆ ಪೋಯಿ ನಮ್ಮ ವೀಟ್ಲಾಗ್ ಪಿದಡ್ಗ ಎಸ್ ಒಂದಲ್ಲ ಇತ್ತೆ ಹೌದಾದ ಒಂದು ಕಾಡು ಬುಚ್ಚೆ ಅಲ್ಲ ವೀಡಿಯೋ ಮಲ್ಪುನಂಗನ ತುಯ್ಯದಿಕ್ಕೆ ಅಂತ ನಿಕ್ಲಿ ಪುಣ್ಯವಂತೆ ನಿಕ್ಲಿಗೆ ತುಯ್ಯದಿಕ್ಕೆ ಕಾಡು ಬುಚ್ಚೆ ಅವಳು ಎಗ್ಲಿ ಬಾಡಿಗೆ ಬರ್ತೀನ ತಾವು ಸುಜ್ಜನ್ನು 1 ಗಂಟೆ ಅನ್ನತ್ತ ನಿತ್ತೆ ರಾತ್ರಿ ಮಿಡ್ ನೈಟ್ ಕಾಡುಗ ನಡುಟು ಪೋಂದುಲ್ಲವೇ ರುವ ಒಂದುಂಡು ಸತ್ಯಪನ ಎಂಗ್ಲಿ ಮಾತ್ರ ಕಾಡುಗ ನಡುಟು ಪೋಂದಿಲ್ಲ ಎಂಗ್ಲಿಗೆ ವಾ ಲೆವೆಲ್ದ ಕಾಡು ಉಂಡು ಪಂಡದೆಲ್ಲ ಕಾಡೆ ಗೊತ್ತ ಓಡಾತೆ ಉಂಡೆತ ಈ ಊರ್ದ ಇದು ಮಾತ್ರ ಮುಲ್ಲ ಮರ ಉಂಡು ಒಂಜರಕ್ಕೆ ಎತ್ತುವ ನಾನು ಈಗಲೇ 2 ಗಂಟೆಗೆ ಎತ್ತರೆತ್ತೀನಿ ಅರ್ಧ ಗಂಟೆ ಬೇಗ ಎತ್ತುವ 3 ಕಿಲೋಮೀಟರ್ ಕೋಡಿಗೆ ಕಾಡು ಪೋಯ್ ಲೊಕೇಶನ್ಗೆ ರೀಚ್ ಆದ ಸಾರಿ ಫೋಲ್ಡ್ ಮತ್ತೊಂದುಲ್ಲ ಐತೆ ಒಂದು ಬ್ರೈಡ್ನ ಸಾರಿ ಪರ್ಪಲ್ ಕಲರ್ದ ಬೊಕ್ಕ 2 ನಾನ್ ಬ್ರೈಡ್ದ ಉಂಟು ಒಂದು ನಾನ್ ಬ್ರೈಡ್ದ ಕೊಂಚ ಬ್ಲೂ ತಾಮನ ನಮ್ಮ ರೀಸೆಂಟ್ಲೆ ನಮ್ಮ ಥರ ಪರಪ್ಪ ಸಾರಿ ಫೋಲ್ಡ್ ಮಾಡ್ತೀವಿ 3 ಗಂಟೆಗೆ ಬರ್ರ ಪಂಡ್ಯಾಗ ಮೇಕಪ್ 3 ಗಂಟೆ ಬಿಟ್ಟು ಟೈಮ್ ಉಂಡಿತ್ತು 2 ಗಂಟೆ ಅಂದರೆ 1 ಗಂಟೆ ಟೈಮ್ ಉಂಡೈತ್ಲಿ ಮೂಜಿ ಸಾರಿ 1 2 3 ನನ್ನ ಬ್ರೈಡನ್ನು ರೆಡಿ ಮಾಡ್ಕೊನು ದೀಕ್ಷಾ और जल्दी तो जल्दी पिरावदा तो जल्दी ये तिरगले इंचे तिरगले फुल तिरगले सही है सही मूल काई में सासो कोनो तेरा सारी मान पाई ಆರ್ಲ ಬರ್ತೇರಿ ಫೈನಲಿ ಎಂಕಲ ಮೇಕಪ್ ಆದಾಂಡ್ ಎಂಕಲ ಆತಜಿ ಕ್ಲೈಂಟ್ನಾಗ ಎಂಕಲ ನಾ ಪಿದಾಡೋನು ಪೇಮೆಂಟಿಗೆ ಬಂದು ಲೇಟ್ ಆಗ ಈ ಕಾಡು ವೈದ ಒಂಜಿ ನರ ಮನುಷ್ಯ ಇಜ್ಜೆ ನರ ಕಾಡು ಬೈದಾನೆ ದೇವ
ಚೇರು ಎಂಚ ಉಂಡು ತುಳಿ ಕಾಡು ಹುಡುಗಿ ಹುಡುಗಿ ಅಂತ ನಾವು ಓಡಿ ಬರಿಕ್ ಪೋಪುನು ಅಯ್ಯೋ ದೇವ ಕಾಡಮಲ್ಲ ಗಂತಲೆಕ್ಕ ಮೈದ ಮಾರ ರೆಟೆ ಈ ಕಾಡು ನಿಂಕುಲು ದುಂಬೆ ತೂಪಂಡ ಬಿಲ್ಕುಲ್ ಬೈದಯ್ಯ ಕೂಡ ಇಲ್ಲಿ ನೋಡೋದು ಬೈದದ ಸಾರಿ ಎಡಮ ಗಂಟೆ ಈ ನಮ್ನೆ ಕತ್ತಲೆ ಕತ್ತಲೆ ಗಂಟೆಗೆ ಈ ನಮ್ನೆ ಕತ್ತಲೆ ಉಂಡು ಮಾರ ಕೂಡ ಇಂಗ್ಲಿಗೆ ಚರ್ಬಿ ದೀಕ್ಷಾ ಇಲ್ಲಗೆ ಎತ್ತನಗೊಂಡತಿ ವಾ ಬೊಲ್ಲ ಬರ್ಸಗುತ್ತುಂಡೆ ಕೊಡೆ ರಾತ್ರಿ ಪೋನಾಗ ರೈನ್ ಕೋಟ್ ಪಾಡೊಂದೆ ಪೋತೀನಿ ಒಂಜಿ ಪನಿ ಬರ್ಸವ ಇಜ್ಜಿ ಬನ್ನಗಲ ಯಾನ ರೈನ್ ಕೋಟ್ ಪಾಡೊಂದೆ ಬರ್ತೀನಿ ಒಂಜಿ ಪನಿ ಬರ್ಸವ ಇಜ್ಜಿ ಸಿದ್ದಗಟ್ಟೆ ಮುಟ ಸಿದ್ದಗಟ್ಟೆಡು ಹೋಟೆಲ್ಗೆ ಹೋದು ಬನ್ನಾಗ ಅಲ್ಪ ದೊಂಬಿ ಇತ್ತನ ಅಂಚ ರೈನ್ ಕೋಟ್ ದೆತ್ತದು ಗಾಡಿದಲ್ಲ ಇದು ಬರ್ತೀನಿ ಯಾಲ್ನ ದೀಕ್ಷಾಲ ಬಿರಾವುಡು ಶುರುವಾತನು ಪನಿ ಪನಿ ಕುಡ್ಪಾರೆ ಬೆದ್ರಗಲೇನು ಗುರ್ದು ಅಲ್ಪರ್ದು ಅಪ್ಪೆಗೆ ಪೂದೆ ತೊಂಡೆ ಮಲ್ಲಿಗೆ ಬೊಕ್ಕ ಅಬ್ಬಲಿಗೆ ಪುರ ಅಲ್ಪ ಗೆತೊಂದು ಗಾಡಿಡು ಕುಲ್ಲರ್ ಎಂದ ನಗದೋರೀನಿ ಬರ್ಸ ರೈನ್ ಕೋಟ್ ಪಾಡ್ರೆ ಉದಾಸೀನ ಆಂಡು ಚಂಡಿಯ ಒಂದು ಓದ್ತೀನಿ ಖುಷಿಯಾಗಿ ಇವಾಗ ಅಮ್ಮಗ ಸಿದ್ದಗಟ್ಟೆ ಜೈನ್ ರೆಸ್ಟೋರೆಂಟರ್ದು ನಯ್ಯಪ್ಪ ಬೊಕ್ಕ ಮಾಲ್ಪುರಿ ಪತ್ತೊಂದು ಬರ್ತೇನೆ ನಮ್ಮನ ಫೇವ್ರೇಟ್ ಅದು ಸೈನ್ ಪತ್ತೊಂದು ಬರ್ತೀನಿ ಅರೆಗ ಅಪ್ಪ ಪಂಡ ಜೀವವೇ ನಿಗ್ಲೆ ಗೋವೊಂದು ತೋಜಾನೆ ಮಸ್ತ್ ಇಷ್ಟ ರೀ ಅಪ್ಪ ಪಂಡ ಯಾವ ಫುಲ್ಲು ಚಂಡಿ ನೇವೊಂದೊಂದು ಮುಂದೆ ಅಮ್ಮಗೆ ಮಸ್ತ್ ಇಷ್ಟ ಅಂತ ಪತ್ತೊಂದು ಬರ್ತೀನಿ ನಿಗ್ಲೆಗ್ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆಗ್ತಿರೋದು ಏನ್ವೆ ಇಷ್ಟ ಆದಿತ್ತು ನಂಡ ಲೈಕ್ ಮನ್ಪುಲೆ ಬೊಕ್ಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ನಿಕ್ಲಿಂಗ್ ಮಾತಿರಲಿಲ್ಲ ಟಾಟಾ ಬಾಯ್ ಟೇಕ್ ಕೇರ್ ನಮ್ಮಡೆಲ್ಲ ಬಾಯ್ ಬಂತವೆ ಅಮ್ಮ ಬಾಯ್ ಟಾಟಾ ಬಾಯ್ ಮಲ್ನಿ ಸಿ ಯು ಟೇಕ್ ಕೇರ್ ಟಾಟಾ ಬಾಯ್ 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 ಹಾ